100 rupees ಬ್ಲೌಸ್ 100 rupees ನಮ್ಮೂಲ್ಯ ಕೋಡೆ ಬೈದಿರಾರು ಹಾಂ ಸಾರಿ ಇನ್ನು ಕಾಂಡ ಬೈದೀವಿ ಪಕ್ಕ ಹೆಂಚ ಮಂಡ್ಯ ಐಟ್ ಏನು ಲಾಭ ಉಂಡು ಗೊಬ್ಬು ನೈಟ್ ದುಡ್ಡು ತಿಕ್ಕೊಂಡು ಏನು ದುಡ್ಡು ತಿಕ್ಕೊನು 10 ರೂಪಾಯಿ 15 ರೂಪಾಯಿ 20 ರೂಪಾಯಿ 30 ರೂಪಾಯಿ ಅಂದು ಅರುಣ್ ಕುಮಾರ್ ಇನ್ನು ಇಲ್ಲಾಡು ಪೂರ ಅರಶಿನ ಶಾಸ್ತ್ರ ಪೂರ ಸ್ಟಾರ್ಟ್ ಆವೊಂದುಂಡು ಸೊ ಈತ ಆಲ್ರೆಡಿ ಮುಗಿದು ನೆಂಕ್ ಇಂಟ್ರೋ ಕೊರ್ರ ಮದ ತಗೊಂಡು ಅಂಚದ ಇತ್ತ ಇಂಟ್ರೋ ಕೊರೊಂದುಲ್ಲ ಸೊ ಪೂರ ಶಾಸ್ತ್ರ ಒಂದು ಪೂರ ಮುಗಿಂಡು ಸೊ ಎಲ್ಲ ಮದ್ಮೆ ಅಂಚದು ಎಲ್ಲೇ ಲಾಗ್ಸ್ ಪಾಡ್ನ ಡೌಟ್ ಇನ್ನಿಲ್ಲ ಲಾಗ್ ಪಾಡ್ದಿಜ್ಜಿ ಸೊ ಮಸ್ತ್ ಅಂತ ಬ್ಯುಸಿ ಇಲ್ಲ ಬೇಲೆ ಇಲ್ಲ ದಾವು ಒಂದು ಬಂದು ಅಂಚದು ಲಾಗ್ಸ್ ಮತ್ತು ಪಾಡ್ರ ಒಂದಿಜ್ಜಿ 2 days ಒಂಚೂರು ಅಡ್ಜಸ್ಟ್ ಮಲ್ಪಲೆ ಪಕ್ಕ ಬ್ಯಾಕ್ ಟು ಬ್ಯಾಕ್ ಯಾನು ಪಾಡಂ ಪೋಪೆ ಮೂಲು ಎಡಿಟಿಂಗ್ ಮಲ್ಪರಲ್ಲ ಹೆಂಗೆ ಹೊಸತಿಜ್ಜಿ ಅಂಚದು ಪಾಡ್ರ ಆತಿಜ್ಜಿ ಸೊ ಇತ್ತ ಪೂರ ಮುಗಿದಂಡು ಪೂರ ಇಲ್ಲಾಡು ಪೂರ ಜನ ಅಲ್ಲೇ ಅಂಚದೆ ಅನ್ಪಿದೆ ಬತ್ತದ ಒಂಚೂರು ಲಾಗ್ ಸ್ಟಾರ್ಟ್ ಮಲ್ಪಕ ಬಂದು ಲಾಗ್ ಸ್ಟಾರ್ಟ್ ಮಂದಿನಿ ಸೊ ಇನ್ನೆನ್ನ ಹಸ್ಬೆಂಡ್ಲ ಬೈದೀರು ಹಸ್ಬೆಂಡ್ ನಿಗ್ಲಿಗೆ ಲಾಗ್ ಇಡಿ ಅಂತ ಹೋಚ್ ಪಾದಿಜ್ಜಿ ಅಂಚದು ಹಾಯ್ ಪನ್ಲೆ ಕೋಡೆ ಬೈದಿರಾರು ಹಾಂ ಸಾರಿ ಇನ್ನು ಕಾಂಡ ಬೈದೀವಿ ಸೊ ಪಕ್ಕ ಹೆಂಚ ಮಂಡ್ಯ ನಾರಿಗೆ ಬೋರ್ ಕಂಡ ಫುಲ್ ಬೋರ ಒಂದುಂಡು ಅಂಕಲ್ ಪೂರ ಇಲ್ಲಾಡು ಶಾಸ್ತ್ರ ಮಲ್ತೊಂದುಲ್ಲತ ಅಂಚದು ಅರೆಗೆ ಬೋರ ಅನ್ಸೊಂದುಂಡು ಅಬ್ಬ ಒಂದು ಅಮ್ಮಸರಡು ಬರೋ ತುತ್ತೀನಿ ಅನ್ ಸ್ಯಾರಿ ಒಂದು ಬ್ಲೌಸು ಓಲ್ಗೆ ತೊನ್ನಿ ಗೊತ್ತಂಡ ಮೂಲು ಅಂಚಿ ಪೋನಾಗ 100 rupees ಬ್ಲೌಸ್ ತೊನ್ನಿ 100 rupees ನಮ್ಮೂಲ್ಯ 100 rupeesಗೆ ಶೋಕುಣದ ಅಂಚದ ಏನಡ ಬ್ಲ್ಯಾಕ್ ಬ್ಲೌಸ್ ಇತ್ತೀಚಿ ಅಂಚದ ಹಾಂ ಬ್ಲ್ಯಾಕ್ ಅವು ಇತ್ತ ಕತ್ತಲಿಗೆ ಬ್ಲೂ ತಲೆಗೆ ರೋಜ್ ಸೊ ಅಂಚ ಲಾಗ್ಸ್ ಪೂರ ಎಡಿಟ್ ಮಾಡ್ತದ ಆಯ್ನತ್ತು ಬೇಗ ಪಾಡ್ವೆ ಸೊ ಎಲ್ಲಂತೂ ಪಡ್ರಾಪಿಜಿ ಎಲ್ಲ ಮ್ಯಾರೇಜ್ ಅಂಚದು ಸೊ ಬಾಯ್ ಇನ್ನಿ ಬದ್ದದ ಅರಶಿನ ಶಾಸ್ತ್ರ ಇತ್ತಂಡ ಸೊ ನಮ್ಮ ಒಂಜಿ ಆಜಿ ಗಂಟೆ ಪೊರ್ತುಗು ಅರಶಿನ ಶಾಸ್ತ್ರ ಮಲ್ಪುಗ ಪಂದ್ ಎನ್ನದಿತ್ತೀನಿ ಅಂಚದ ಸಂಪ್ರದಾಯ ಆಜಿ ಗಂಟೆಗೆ ಇತ್ತೀನಿ ಮಲ್ಪೊಡೊಂದು ಜಾಸ್ತಿ ಗ್ರ್ಯಾಂಡ್ ಆದ ಅರಶಿನ ಶಾಸ್ತ್ರ ಮಲ್ಪರ ಪೋತಿಜದ ಐಪಂಡ ಪುಣ್ಣನ ಕಡೆ ತಗುಲು ಅಂಡಲ ಜಾಸ್ತಿ ಗ್ರ್ಯಾಂಡ್ ಆದ ಮಲ್ಪೆರು ಬಟ್ ಎಂಕಲು ಅಣ್ಣನ ಕಡೆ ತಗೊಳತ್ತ ಅಂಚದಲ್ಲ ಆತ ಗಮ್ಮತ್ ಇತ್ತೀಜಿ ಸಿಂಪಲ್ ಆದ ಇಲ್ಲಡೆ ಒಂಜಿ ಶಾಸ್ತ್ರಗೋಸ್ಕರ ಮಂತೀನಿ ಅಂಚದ ಮೂಲ ಬಯ್ಯದ ಪೊರ್ತುಗು ನೀರು ಪೊರ ಪಾಡ್ತು ಅಮ್ಮಗ ರಂಗೋಲಿ ಬುಡ್ಪಲ್ಲೆ ಅಂದು ಪಂಡೆ ಫಸ್ಟ್ಗೆ ಯಾನೆ ಬುಡ್ಪ ಅವಡಂದು ಇನ್ನದಿತ್ತೆ ಬೊಕ ಎನ್ನಡ್ದು ಜಾಸ್ತಿ ಎನ್ನಮ್ಮ ಲಾಯ್ಕ್ ಪಂಡ ಮಸ್ತ್ ಲಾಯ್ಕ್ ರಂಗೋಲಿ ಬುಡ್ಪಾವೆರು ಎಂಕಂಡಲ ಒಂಜಿ ರಡ್ಡ ಡಿಸೈನ್ ಗೊತ್ತುಂಡು ಆತೆ ಎನ್ನಮ್ಮಗ ಪಂಡ ಏತ್ ಡಿಸೈನ್ ಗೊತ್ತುಂಡು ಪಂಡ ಮಸ್ತ್ ಡಿಸೈನ್ ಗೊತ್ತುಂಡು ಅಂಚನೆ ಆ ರಂಗೋಲಿ ಲಾತೆ ಆತೆ ಶೋಕ್ ಪಾಡ್ವೆರು ಆನೆ ಒಂಜಿ ಜಸ್ಟ್ ಫ್ರಂಟ್ ದ ಡಿಸೈನೇ ಮಸ್ತ್ ಶೋಕ್ ಇಪ್ಪುಂಡು ಎಂಕ ಅವತೋನಗನಿ ಖುಷಿ ಆಪಿನಿ ಒಂಥರ ತೋರಣದ ಲೆಕ್ಕ ಆ ಡಿಸೈನ್ ಪುರ ಮಂದಿರು ಮಸ್ತ್ ಇಷ್ಟ ಅಂಡೆ ಎಂಕ ಇಕ್ಕೋಸ್ಕರ ನಮ್ಮಗೆ ಪಂಡೆ ಮಲ್ಪಲೆ ಬಂದು ಅಂಚದಮ್ಮ ಡಿಸೈನ್ ಒಂಜಿ ಇದು ಶೋಕ್ ಮಲ್ದೆರ ನನ್ನ ರಂಗೋಲಿ ಅಂಚೆ ಇಪ್ಪು ನಿಕ್ಲೆಗ್ಲೆ ಇಂಟ್ರೆಸ್ಟಿಂಗ್ ಆದಿಪ್ಪು ಅಮ್ಮ ಪಂಡ ದುಮ್ಮು ಮತ್ತು ಮುಲ್ಪನೆ ಇತ್ತಿನಾರತ ಅಂಚದ ಅಮ್ಮಗ ಪೂರ ಮುಲ್ಪ ಪಂಡ ಡೈಲಿ ಬಾಕಿಲಿಗೆ ನೀರು ಪೂರ ಪಾಡ್ದು ಡೈಲಿ ಮುಲ್ಪದಾಕುಲು ಪೂರ ರಂಗೋಲಿ ಬುಡ್ಪಾವೆರು ಅಂಚ ನಮ್ಮನಂಚಿಲ ಬುಡ್ಪಾವೆರು ಇಜ್ಜಿಂದಿ ಪನ್ಪುಜಿ ಬಟ್ ನಮ್ಮನಂಚಿ ಬರೋ ಕೆಲವು ಜನ ಡೈಲಿ ಬರೋ ಬುಡ್ಪಾವುಜೇರು ದಾದಂಡಲ ಫಂಕ್ಷನ್ ಇಪ್ಪುನಾಗ ಪ್ರೋಗ್ರಾಮ್ ಇಪ್ಪುನಾಗ ದೇವೇರ್ನ ಏನಡ ಕಾರ್ಯ ಇಪ್ಪುನಾಗ ಬುಡ್ಪಾವೆರು ಬಟ್ ಮುಲ್ಪ ಅಂಚತ್ ಡೈಲಿ ಲಕ್ಕದು ಕಾಂಡೆ 5 ಗಂಟೆ ಲಕ್ಕದು ದೀಪದ ಇದು ಅಂಚನೆ ರಂಗೋಲಿ ಮತ ಬುಡ್ಪಾವೆರು ಅಂಚನೆ ಮೂಲ ಬಯ್ಯದ ಪೊರ್ತುಗು ರಂಗೋಲಿ ಮತ ಬುಡ್ಪಾದ ಅಂಚನೆ ಅರಶಿನ ಶಾಸ್ತ್ರ ಎಲ್ಲ ಸ್ಟಾರ್ಟ್ ಆಂಡ್ ಸೊ ಪೂರ ಜನ ಎಲ್ಲ ಅರಶಿನ ಶಾಸ್ತ್ರ ರೆಡಿ ಮಂತೊಂದಿತ್ತೇರು ಅಂಚನೆ ಪೂರ ಜನ ಎಲ್ಲ ಬತ್ತೇರು ಒಂಜಿ ಐನಾಜಿ ಮುತ್ತೈದೇರ್ನ ಕ್ಲೀನ್ ಪೂರ ಲೆತ್ತದು ಅರಶಿನ ಶಾಸ್ತ್ರ ಪೂರ ಮಲ್ಪರಿಪುಣದ ಅಂಚದ ಅರಶಿನ ಶಾಸ್ತ್ರ ಪೂರ ಮಲ್ತೊಂದಿತ್ತೇರು ಒರಿಯೊರಿಯೇ ಜೋಕುಲ್ ಮಾತ ಈ ವಿಡಿಯೋನು ಮಲ್ದಿನಿ ಸೊ ಅಂಚದ ಜಾಸ್ತಿ ಕ್ಲಾರಿಟಿ ಬೋಯ್ದಿಜ್ಜಿ ಅಂದು ಎನ್ನೊಂದುಲ್ಲ ದಯಪಂಡ ಮಸ್ತ್ ಪಂದಾವೆರು ಜೋಕುಲ್ ಮಾತ ಲಾಕ್ಸ್ ಮಾತ ಮಲ್ಪನಾಗ ಅಂಚದ ಎಂಕ್ ವೀಡಿಯೋಸ್ ಮಲ್ಪರ ಆವೊಂದಿತ್ತೇಜಿ ಎನ್ನ ಹಸ್ಬೆಂಡ್ ಅಂತೂ ಎದುರು ಬರ್ಪುನೀಜಿ ದಯಪಂಡ ಪೊಣ್ಣೋಲ್ ಮಾತ ಇಪ್ಪನಾಗ ಪೊಂಜೋನಕಲ್ ಇಪ್ಪನಾಗ ವೀಡಿಯೋ ಮಲ್ಪಲೆ ಬಲ್ಲೆ ಪಂಡ ಬೈದನೆ ಇಜ್ಜಾರು ಅಂಚದ ಜೋಕುಲ್ನಾಗ ಇಟ್ಕೊರ್ದಿತ್ತ ಲಾಗ್ ಮಲ್ಪಲೆ ಪಂದ್ ಆಗಲು ಸಾಧಾರಣ ದೇದೇರು ಕೆಲವು ಕಡೆ ಕ್ಲಾರಿಟಿ ಬೈಜ್ಜಿ ಅಂಚದ ಒಂಚೂರು ಅಡ್ಜಸ್ಟ್ ಮಂತೊಲ್ಲೆ ನೆಕ್ಸ್ಟ್ ಎಂಕಲು ಸ್ಯಾರಿ ಪೂರ ತುತ್ತುದು ಯಾನ್ಲ ಪೋದಿತ್ತೆ ಅರಶಿನ ಶಾಸ್ತ್ರಗ ಅರಶಿನ ಪೂರ ಪಾಡ್ದು ನೀರು ಪೂರ ಮೈಪರೆ ಅವು ಮಸ್ತ್ ಬೆಚ್ಚ ಇತ್ತನ್ವಂತೆ ಅಂಚದು ಕೊದ್ದಿಯೊಂದಿತ್ತಂಡ ಒಂಚ ಬೆಚ್ಚ ನೀರಿಗೆ ಪಾಡ್ದು ಮೀಪಾವರಿಗೆ ಅವು ಒಂತ ಮಸ್ತೆ ಬೆಚ್ಚ ಇತ್ತಂಡ ಇದಕ್ಕೋಸ್ಕರ ನೀರನ್ನು ಪಾಡ್ದು ಮಿಕ್ಸ್ ಮಲ್ತೊಂದಿತ್ತನೇಟ
ಜಾಗ್ರತ್ ಮೊಬೈಲ್ ಗಟ್ಟಿದಾರ ನಕ್ಕ ನಕ್ಕ ಮುತ್ತ ಸಣ್ಣ ಬಿಂದಿಗೆ ಅಷ್ಟ ನೀರೈತೆ ಬಿಂದಿಗೆಯಲ್ಲಿ ನೆಕ್ಸ್ಟ್ ಅರಶಿನ ಶಾಸ್ತ್ರ ಆಯ್ ಬೊಕ್ಕ ಎಂಕಲ್ ಇಲ್ಲಾಡೆ ನಮ್ಮ ವನಸ್ಸಿಗೆ ಮಾತ ರೆಡಿ ಮಲ್ತಿತ್ತ ಬತ್ತಿನಗ್ಲಿಗೆ ಬುರ ಒಂಜಿ 15 ಜನ 20 ಜನ ಇತ್ತೇರು ಆಯ್ನ ಫ್ರೆಂಡ್ಸ್ ಅಂಚನೆ ಎಂಕಲ್ ಇಲ್ಲದಕ್ಕಲು ಫ್ಯಾಮಿಲಿ ಬರೋ ಸೇರಿದ ಒಂಜಿ 20 ಜನ ಇತ್ತೇರು ಎಲ್ಲ ಅಂತೂ ಎಂಕ್ಲಿಂಗ್ ಮದ್ಮೆಂಗ್ ಬೇತೆ ಕಡೆಗೆ ಕೊಡಗು ಮಡಿಕೇರಿಗೆ ಪೋರೆಗ ಅಂಚದು ಊರ್ದಕ್ಲೇನು ಮಾತೇರೆಲ್ಲ ಇದ್ದಿಜೇರು ಸೊ ಒಂದೇ ಜನನು ಟಿ ಮಂತದು ಪೋತಿನ್ ನಮ್ಮ ಅಂಚದು ಕೆಲವು ಜನಕ್ಕೆ ನಮ್ಮ ಇಲ್ಲದಲ್ಪನೆ ವನಸ್ ಮಲ್ತದು ಪಾಡ್ನಿ ಐಡ್ ಬೊಕ್ಕ ಕೈಪು ಅಡಿಗೆ ಪೂರ ಆಯ್ ಬೊಕ್ಕ ನಮ್ಮ ಲಾಸ್ಟ್ಗೆ ವನಸ್ ಮಲ್ತಂದಿಲ್ಲ ಅವ ಈ ಬೊಕ್ಕ ನೆಕ್ಸ್ಟ್ ಬೋದು ನಮಕ್ ಮೆಹಂದಿ ಪಾಡ್ರ ಇತ್ತಂಡು ಅಂಚಂದು ವರ ಇಲ್ಲದ ಬೇಲೆ ಪೂರ ಮುಗಿಪಾದು ಕೈಪು ಅವು ತಿಂಡಿ ಬನ್ನಗ ಮಸ್ತ್ ಬಗೆ ತೆಪ್ಪುನಗ ಸಾಕು ಪಿರಿದು ಪೋಂಡು ಅವ ಈ ಬೊಕ್ಕ ಮೆಹಂದಿ ಲಾತೆ ಲಾಸ್ಟ್ಗೆ ವರ ವನಸ್ ಪೂರ ಆಯ್ ಬೊಕ್ಕ ಮೆಹಂದಿ ಪೂರ ಬುಡ್ಪಾಗ ಬಂದು ಮೆಹಂದಿ ಬುಡ್ಪವೈಗ್ ಬರೀ ಟಿಪ್ಪು ನಮ್ಮ ಮುಸ್ಲಿಂ ಮಕ್ಳು ಉಲ್ಲೇರತ ಅಗ್ಲೆಡ ಪೋದು ಮೆಹಂದಿ ಮಾತ ಬುಡ್ಪಾಯ ಮಸ್ತ್ ಲಾಯ್ಕ್ ಬುಡ್ಪಾವೇರು ಎಂಕ್ ಇಷ್ಟ ಬುಣಗಲ ಮೆಹಂದಿ ಮಾತ ಸೊ ಅಂಚದು ಫೈನಲ್ ಲುಕ್ ಇಂಚೆ ಇತ್ತಂಡ ಅಮ್ಮನಕ್ಕಲ್ಲ ನೆಕ್ಸ್ಟ್ ಬತ್ತದು ಪಾಡೊಂಡೇರು ಪೂರ ಜನಲ ಮೇರೆಗೆ ತೂಲೆ ಮೂಲ ಬತ್ತನ ಒಂದುವೇ ಬೇಲೆ ಪ್ರಿಪೇರ್ ಗುಪ್ಪುನ ಹಾಂ ಇದೆಂಚೋ ಕ್ಯಾಮರಾ ಬಕ್ಕ ಚಪ್ಪೇನಿ ಹಾಂ ಓ ನಿದ್ರ ಅಟ್ಟಾಕ ಬುಕ್ಕ ಓ ಓಕೆನಾ ಹ್ಯಾಂಡ್ಸಮ್ ಬೈ ಅರುಣ್ ಕುಮಾರ್ ಲಂಚನಿ ತೊಗೊಂಡಿಪ್ಲೆ ಹಾಕುವೆ ಡುಗ್ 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 ಹಾಕುವೆ ಇರುತ್ತೆ ಗೊಬ್ಬಂದು ಇಜ್ಜಿ ತೊಗೊಂಡಿಪ್ಪುನ ಅವು ಕಡೆ ಎಂಬ ಕಡೆಗೆ ತೋಚ್ಪಾಗ್ತದೆ ಬಂದ ಹೊರತು ಅಂಚೆ ನಿಪ್ಲೆ ಬಂದ ಅವನ ಕೈ ಬಾವು ಮೂಲಿಜ್ಜಿ ಕೋರಿ ಕರೆಂಟ್ ಆಟ ಜರುತ್ತಲೇ ಕಾಲು ಅರ್ಧ ಕೆ ಜಿ ಅವು ಅದೇ ಅಲ್ಲೇ ಪನ್ನೆತೆ ಕಡೆ ಗುಬ್ಬು ಜೀರಂದು ಬಂದಾರತ ನಿಗಲ್ಪುರ ಅತ್ತ ಆರು ಉರಿಯೇ ಪನ್ನೆ ಗೊಬ್ಬುಜಿ ಬಂದು ಬಿತ್ತದಲ್ಲ ಗೊಬ್ಬನ ಮೂಳು ಭತ್ತನ ಒಂದುವೇ ಬೇಲೆ ಬೇತದಲ್ಲ ಬೇಲೆ ಸೈಡ್ಗೆ ಇಂಚೆ ಬದ್ರಿಡಲ್ಲ ಐಟ್ ಏನು ಲಾಭ ಉಂಡು ಗೊಬ್ಬು ನೈಟ್ ದುಡ್ಡು ತಿಕ್ಕೊಂಡು ನೇನು ದುಡ್ಡು ತಿಕ್ಕುನು 10 ರೂಪಾಯಿ 15 ರೂಪಾಯಿ 20 ರೂಪಾಯಿ 30 ರೂಪಾಯಿ ಅಂದೆ ಒಂದು ದಿನಲ್ಲ ಅಂತು ಬಾ ತಿಕ್ಕು ನಾವು ದುಡ್ಡು ಹಾಂ ಖಾಲಿ ಆಪು ಎಂತ ಖಾಲಿ ಆಪು ಗಾಂಜೋಕ್ಲಿಗೆ ಒಂದೇ ಬೇಲೆ ಪ್ರಿಪೇರ್ ಗೊಬ್ಬನ ಬೇಡ ನಮಗೆ ಬೇರೆ ಬೇರೆ ಸವಾಸ ಯಾದ್ರ ನಮ್ದಿಯಾಗಿರ್ಬೇಕು ಜಿಚ್ಕಲ್ಲ ಕರೆ ಜಿಚ್ಕಿಲ್ಲ ಕರಿ ಪಾಪ ನನ್ನ ಹಸ್ಬೆಂಡ್ ಪಾಪ ಏನೋ ಸರಿ ಬೈ ಚಿಕನ್ ಪತ್ರೊಡ್ ಪೊಯ್